ಬಾ ಜಾಗಿಂಗ್ ಆವತ್ತು ಬಚ್ಚಿನ ಮರ ಬಚ್ಚಿನ ಎಲ್ಲ ಹಿಡಿದು ರಿಕ್ಷೋಡ್ ವರ್ಕ ನಾನು ರಿಕ್ಷಾ ಬರ್ತಾರೆ ಜಾಗಿಂಗ್ ಮಾಡ್ತಾರೆ ಮರ ಓ ಅವಳು ಅಂದತ್ತ ಚಕ್ಕಿ ಜಾಗಿಂಗ್ ಮಾಡ್ಕೋ ಆತ ಪುಷ್ಪ ಈ ಇತ್ತು ಸಮಯದಿಂದ ಜಾಗಿಂಗ್ ಬರುದಿಲ್ಲ ಅಂತ ಮರ ನಿನ್ನ ಬಂಜಿದಲ್ಲ ತಗ್ಗುಜಿ ಒಂದು ಬಂಜಿ ಎತ್ತು ಮಾರ ಮಗಲೇದ ಬಂಜಿದ ಬೇಜಾನೆ ಹೌದಲ್ಲ ಮರ ನಮ್ಮ ಪ್ರಧಾನಿ ಈ ನಮ್ಮನೆ ಬೊಬ್ಬೆ ಮಾಡೋದಿಲ್ಲ ಸ್ವಚ್ಛ ಭಾರತ ಜನಕ್ಕಲೇಗ ಬುದ್ಧಿ ಇದ್ಯಾ ದಿಕ್ಕಿನವಳು ಕಜಾವ್ ದಾಖಲು ಗೋಪಿ ಯಾನಿ ಆಪಲ ಜಾಗಿಂಗ್ ಮನ್ನ ಉಂಡತ ಆ ಕಜಾವನು ಪೂರ ಹೊತ್ತು ತೊಟ್ಟೆಡು ವಾಡ್ಲು ಬಂಜಿದೊಳ್ಳೆ ಹೊತ್ತು ಮೂರು ಡಸ್ಟ್ಬಿನ್ ವಾಡ್ಲು ಅಂತ ಒಂಜಿ ಸಮಾಜ ಸೇವೆ ಸೈಯಡು ಆತಿ ಜಾಗಿಂಗ್ ಮಾಡ್ಕೋ ಅತ್ತೆ ರವಿ ನಿನ್ನಡ ಕೇನೋಡು ನೀನು ಲೆಕ್ಕ ಆಡಂತೆ ನಿನ್ನಡ ಏನು ಮಸ್ತ್ ವರ್ಷೋರ್ದು ಬುಕ್ಕ ಬಾನೊಂದಿಲ್ಲ ಜಾಗಿಂಗ್ ಬಲ ಜೀವ ಒಂಚೂರು ಗಟ್ಟಿ ಆಪಣು ಜಾಗಿಂಗ್ ಬರೋದಿದ್ದಾನೆ ಸಡನ್ ಒಂಜಿ 4 ತಿಂಗಳು ಆಡತ್ತ ಜಾಗಿಂಗ್ ಆಡ್ಬೋದು ತಾನು ನಿಕ್ಕೆ ಸಡನ್ ಜಾಗಿಂಗ್ ಮಲ್ಪೋಡು ಒಂಜಿ ಆಸೆ ಬರ್ತದೆ ಪಿಕ್ಚರ್ ಸೆಲೆಕ್ಟ್ ಆಯ್ತ ಮರ್ಯ ಬೇರೆ ಪಿಕ್ಚರ್ಗೆ ಈ ಪಿಕ್ಚರ್ಗೆ ಓ ಪಿಕ್ಚರ್ ಓ ತುಳು ಪಿಕ್ಚರ್ಗೆ ಓ ಟೈಟಾನಿಕ್ ಇಂಗ್ಲಿಷ್ ಅತ್ತವೆ ತುಳುಟ್ಲ ಮಲ್ತದಿಲ್ಲ ಮರ್ಯ ಓ ಇಂಗ್ಲಿಷ್ ಟೈಟಾನಿಕ್ ನನ್ನ ತುಳುಟು ಮಲ್ತದಿಲ್ಲ ಅವು ಕರೆಕ್ಟ್ ಅದಕ್ಕೆ ಅತ್ಯ ಇಂಗ್ಲಿಷ್ ಟೈಟಾನಿಕ್ ಮುರ್ಕ ಏನತ್ತ ಹೆಚ್ಚಿನ ಅಂಶ ತುಳುಟು ಗೊತ್ತಾವಿರ ಅಂತ ಮಕ್ಕಳ ಬರ್ತೀಯಾ ಕಪ್ಪುಳ ಸಸರ ಅಲ್ತು ಬಾತಾರ ಬರ್ತಿ ಜಾಗಿ ಮಲ್ಪ ನೆಕ್ಕದು ಈ ಪಿಕ್ಚರ್ ಬಂದ್ ಪಾತ ನೆಕ್ಕದು ಪಿಕ್ಚರ್ ಮಾಡ್ತೀನಿ ಅನುಭವ ಉಂಟ ಪಿಕ್ಚರ್ ತುಂಬಾ ರಾತ್ರಿ ಬರ್ತದ ತುಂಬ ಪಿಕ್ಚರ್ ಮಲ್ತದ ಹೋಗತ್ತಿದ್ದ ಇದು ಎಂತದಿದ್ದಿ ಆಪ್ತ ಮಿತ್ರದಲ್ಲ ಆಪ್ತ ಮಿತ್ರ ಯಾರು ಬಾಟ್ ಬರ್ತೈತ ವಿಷ್ಣುವರ್ಧನ್ ಆಪ್ತ ಮಿತ್ರ ವಿಷ್ಣುವರ್ಧನ್ ಈ ಓ ಯಾಕ್ತಮೆ ಅವ್ ವಿಷ್ಣುವರ್ಧನ ಬಾವೆ ಮಲ್ತಾನೆ ಯಾನ ವಿಷ್ಣುವರ್ಧನ್ ಬಾವೆ ಈ ಮಲ್ತೀನಿ ಮತ್ತೆ ನಾನು ಪಿಕ್ಚರ್ ಕೆಲವು ಸಲ ತೂತ ಮುನ್ಯಾತ್ಮ ನೀನು ಪಿಕ್ಚರ್ ಹಿಡಿದು ತೂತೀನಿ ಅಜ್ಜಿ ತಾನೆ ವಿಷ್ಣುವರ್ಧನ ಬಾವೆ ಒಲಿಪುಡು ಒಲು ಲಂಡನ್ ಬರ್ಯಾರಿಜ್ಜಿ ಲಂಡನ್ ಕ್ಯಾಮರಾದ ಎದುರು ಬರ್ಯಾರಿಜ್ಜಿ ಲಂಡನ್ ನಾ ಸಾವುದ ಅದ ಅತ್ತೆ ಏನ 2 ದಿನ ಬೈದ್ಯ ಜಾಗಿಂಗ್ ಈ 2 ದಿನ ಬತ್ತಿನ ಹೆಜ್ಜೆ ಮಾರ ಟೂರ್ ಹೋಯ್ನತ್ತ ಮರ ಟೂರ್ವಾನ ಮೈಸೂರಿಗೂ ಟೂರ್ ಹೋಯ್ನು ಮರ ಭಾರಿ ಖುಷಿ ಅನ್ಬೇಕ ಮರ ಮೈಸೂರು ಹೆಚ್ಚಿರ ಮರ ಮೈಸೂರದ ಅವಸ್ಥೆ ತಗೋಡು ಮರ ಆ ಮೈಸೂರು ಪೋತೆ ಮರ ನಂಗೆ ಪೋತು ಭಾರಿ ಖುಷಿ ಆಯ್ತು ಮರ ತಾನೆ ಒಂದು ತಾಜ್ ಮಹಲ್ ತಗೋಡು ಮರ ಮೈಸೂರು ತಾಜ್ ಮಹಲ್ ಆಗ್ರೋಡ್ ಅತ್ತ ಮೈಸೂರು ಪುನಃ ಅರಮನೆ ಅಂತ ಬುಕ್ಕ ಯಾರು ಸ್ಟೇಟಸ್ ಮಾಡಿದೆ ಮರ ಮೈಸೂರು ಅರಮನೆ ಎದುರು ತಾಜ್ ಮಹಲ್ ಅಂದ್ರೆ ಸ್ಟೇಟಸ್ ಮಾಡ್ತೀನಿ ನಿಕ್ಕ ಮರಲುಂಬೆ ಅವು ಅರಮನೆ ಬುಕ್ಕಂಜಿ ನಾವು ಅವಳು ಖಾಲಿ ಅರಮನೆ ಮಾತ್ರ ಒಪ್ಪಣ ಕೆಲವು ಪ್ಲೇಸ್ ಇತ್ತು ಕೆಲವು ಪ್ಲೇಸ್ ಹೆಚ್ಚಿನ ಪ್ರಾಣಿಲು ಮರ ಹೆಚ್ಚಿನ ಬರೋ ಪ್ರಾಣಿ ಆನೆ ಕರಡಿ ಚಿಂಪಂಜಿ ಈ ಮೃಗಾಲಯ ಹೋಯ್ನತ್ತ ಒಂದು ಚಿಂಪಂಜಿ ಇತ್ತು ಮರ ಹೆಚ್ಚಿನ ಬುದ್ಧಿದ ಚಿಂಪಂಜಿ ಅಂದ ಆಯ್ನ ಬುದ್ಧಿ ಖುಷಿ ಆದ ಬುದ್ಧಿ ಆಯ್ನ ಒಟ್ಟಿಗೆ ಸೆಲ್ಫಿ ಎತ್ತಿನ ಚಿಂಪಾಂಜಿ ದೊಟ್ಟಗು ನಿನ್ನ ಸೆಲ್ಫಿ ಅವೊಂಜಿತ್ತು ಕೊಡ್ತು ನಮ್ಮಲ್ಲ ನೆಟ್ಟು ಚಿಂಪಾಂಜಿ ಹೋಗ್ಯ ಈ ಮೇಯ್ತ ಯಾನು ಆ ಮೇಯ್ತ ಚಿಂಪಾಂಜಿ ಈ ಮೇಯ್ತ ಈ ಆ ಮೇಯ್ತ ಯಾನ ಮಾರೆ ನಂಕದೆ ಅದ ರವಿ ಪೇಪರ್ ಬಂದತ್ತ ಈ ಪೇಪರ್ ಗಟ್ಟಿಗೆ ಓದಿ ನಾನು ಜಾಗಿ ಮಲ್ಪ ಗಟ್ಟಿಗೆ ಓದ ಎಂಚಿನ ಆತನಿಂದ ಗೊತ್ತಾವ ಸ್ವಾತಂತ್ರ್ಯ ಹೋರಾಟಗಾರ ಐತಪ್ಪನವರ ನಿಧನ ಓ ರಾಮ ಇವರು ತನ್ನ ಮಕ್ಕಳಾದ ಮಹೇಶ ಧೀರಸ ಗಣೇಶ ಜಗದೀಶ ಸರ್ವೇಶ ಮಲ್ಲೇಶ ಗೌರೀಶ ಮಕ್ಕಳಿದ್ದಾರೆ ಅವು ಏರು ಸ್ವಾತಂತ್ರ್ಯ ಹೋರಾಟಗಾರ ಯಾರಿಗೆ ಸ್ವಾತಂತ್ರ್ಯ ಹೋರಾಟ ಪುರುಷತ್ತು ಚಿಕ್ಕದುಪ್ಪ ಹೋರಾಟ ಪುಷ್ಪ ನಿನ್ನೆಲ್ಲ ಫ್ರೆಂಡ್ಶಿಪ್ ಎತ್ತು ಸಮಯದ ಒಂದು 15 ವರ್ಷದ ಫ್ರೆಂಡ್ಶಿಪ್ ನಮ್ಮ 15 ವರ್ಷದ ಫ್ರೆಂಡ್ಶಿಪ್ ಸತ್ಯ ಇತ್ರ ಒಂದು ಫ್ರೆಂಡ್ಶಿಪ್ ನಮ್ಮ ಕಟ್ಟಾತನ ಯಾಪಗಳು ಒಂದು ಪಾತ್ರ ಬಾಯಿ ಪಾತ್ರ ಬೈದ್ರೆ ನಮ್ಮ ಕಟ್ಟಾರ ಬಲ್ಲಿ ಅಣ್ಣ ಈ ಮಾತ್ರ ಕಟ್ಟ ಮಲ್ಪ ಮರ ಹೇಗೆ ಕಟ್ಟ ಮಲ್ಪ ಹೆಚ್ಚ ಕೊಂಚ 500 ರೂಪಾಯಿ ಕಾಸ ಹೊಡ್ತೆ ಯಾಪ ಕೊರ್ಪ ಅವು ಕೊರ್ಪಾನ್ ಯಾಪ ಕೊರ್ಪಣೆ ಯಾಪ ಹೊಡತ್ತ ಯಾನು ಕೊರ್ಪುಜಿನ ಬಂತ ಕೊರ್ಪಾನ್ ಅದು ಯಾಪ ಕೊರ್ಪಣೆ ಮರ ಗತ್ತದ ಹಾಜಿ ತಿಂಗಳು ಯಾಪ 5,000 ಕೊರ್ಪಣ ಆಂಡತ್ತ ಯಾನು ಎಲ್ಲ ಉಂಡತ್ತ ಏನೊಂದು ಪರ ಮೊಬೈಲ್ ಉಂಟು ಅಯ್ಯ ನಾನು ಮೂಜಿ ಸಾರಕ್ಕೆ ಮಾರುವೆ ಎದೆಗೆ ಮೂಜಿ ಸಾರಕ್ಕೆ ಮಾರುವೆ ಯಾಕೆ 5,000 ಅವಡು ಮರ ಅಂಡ್ ಆ ಮೂಜಿ ಸಾರನ್ನು ಕೊರ್ಪೆ ಕೂಡ 5,000 ಆಚ
ಕೂಡ ಎನ್ನೊಂದು ವಾಚಿ ಉಂಟು ಎಡ್ಡೆ ವಾಚಿ ಹಾ. ಐನು ಮೂಜಿ ಸಾರ ಮಾರುವೆ ಆಯ್ತು ಐನ್ಲ ಕಂತು ನಿಕ್ಕು ವರ್ಪೆ ಹಾ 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 ಒಟ್ಟಿಗೆ ತಾಂಡು 5000 ಆಜಿ ಸಾರ ಹಾ, ಹಾ. ನಿಕ್ಕ ಆವಡ ಏನಾಯ್ತು 5000 ಐಟಿ ಒಂಜಿ ಸಾರ ಜಾಸ್ತಿ ಇಜ್ಜ ಹಾ ಅವು ಯಾಪ ಬೀರೋರು ಅಂಚೆ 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 ಸುರೂಕ್ಯಾನು ಹಾ ಎನ್ನ ಮೊಬೈಲ್ ಮಾರ್ದು ಮೂಜಿ ಸಾರ ಕೊರಿಯೆ ಹಾ ಅಂದ ಹಾ. ಐದು ಬುಕ್ ಎನ್ನೊಂದು ವಾಚಿ ಮಾರ್ದು ಅನ್ನ ಮೂಜಿ ಸಾರ ಕೊರಿಯೆ ಹಾ ಆಜಿ ಸಾರ ಅಂಡು ಹಾ ನಿಕ್ಕ ಆವಡ ಐನ ಐನು ಸಾರ ಹಾ ಐಟಿ ಒಂಜಿ ಸಾರ ಜಾಸ್ತಿ ಇಜ್ಜ ಹಾ ಅವು ಯಾಪ ಪೀರ ಕೊರ್ಪಾಗಿ ಅದ ಬೊಕ್ಕ ಅವನ್ ಸರಿ ಅನ್ಕೊರೋಡದ ಈ ಕೊರಂದೆ ಎಲ್ಲ ಹೊರನಾವ ಎಲ್ಲ ಕೊರಡು ಹಾ, ಹಾ. ಫ್ರೆಂಡ್ಶಿಪ್ ಈ ಕಟ್ಟ ಮಾಡ್ಕೊಂಡು ಹಾ, ಕಟ್ಟ. 15 ವರ್ಷದ ಫ್ರೆಂಡ್ಶಿಪ್ ಹಾ, ಹಾ. ಪೊಕ್ಕಡ ಆಲಾರಲ್ಲಿ ಹಾ. ಹಾ ಜಾಗಿ ಜಾಗಿ ಮಾಡ್ಕೊಂಡು ಪೊಕ್ಕಡ ಕಾಸು ಅದೇ ಹೊರೈ ಅಲ್ಲ ಉಳಂಜಿ ಉಂಗಿಲ್ಲ ಅಲ್ಲ ಉಳುಂಗಿಲ್ಲ ಅಂದು ಯೋಗ ಭಾಗ್ಯ ಅಂತ ಅನ್ಪುಣ ಎಂಚ? ಕಾಣಲಕ್ಕದ ಜಾಕಿಂಗ್ ಬರಡು ಕೊಂಚ ಬಂಗಾರದ ಉಂಗುರ ದಿಕ್ಕೊಡು ಅದಕ್ಕೆ ಭಾಗ್ಯ ಅಂತ ಅನ್ಪುಣ ಅವೆಂಚ ದಿಕ್ಕು ಭಾಗ್ಯ ತಾನೆ ಎಂಕ್ ಭಾಗ್ಯ ಅವೆಂಚ ನಿಕ್ ಭಾಗ್ಯ ಉಂಗಿಲ ತೋಜಾಯಿನಿ ಅನ್ನತ್ತ ಅಪ್ಪೆ ಜೊನ್ನ ಏನತ್ತ ಆಂಡಲ ತುಲ ತೋಜಾಯಿನಿ ಅನ್ ಅಪ್ಪ ಎಂಕ್ ಭಾಗ್ಯ ಅವೆಂಚ ಭಾಗ್ಯ ಬುಕ್ಕ ನೀನು ತೋಜಾರೆಲ್ಲ ಬಂಡೇರ ಅವ ತೋಜಾರೆಲ್ಲ ಬಂಡೇರ ಕರವಿ 15 ವರ್ಷದ ಫ್ರೆಂಡ್ಶಿಪ್ ಹೋಗಬೇಡ ಲಕ್ಕ ಕಣ್ಣಿಂದ ಬರ ನೀನು ತೋಜಾರೆಲ್ಲ ಬಂಡೇರ ತೋಜಾರೆಲ್ಲ ಬಂಡೇರವಲ್ಲ ಕೆಂಪುಲ್ಲ ಬಂದಿಲ್ಲ ಅವೇ ಯಾನ್ ತೋಜಾಯಿನಿ ಯಾರು ತುದಿನ ಬರ ನೀನು ಪಾತ್ರ ಮಾಡ್ಬೋಲವರ 15 ವರ್ಷದ ಫ್ರೆಂಡ್ಶಿಪ್ ಮಾರೆ ಖಾಲಿ ಉಂಗಿಲ ಕಟ್ಟ ಮಾಡ್ಕೋಣ ಫೋನ್ ಇದೆಯಲ್ಲ ಪತ್ತೆ ಫೋನ್ ನಾವೊಂದು ಹೋಗ ಅದೇ ನಾಡ್ನು ಉಂಗಿಲನ ಮೂಲೆನ ಆ ಪೊಂಜ ಉನ ಉಂಗಿಲ ಆ ಪೊಂಜ ಉನ ಉಂಗಿಲ ಎಂಕೇತು ಕೊರ್ಪ ಎಂಕೇತು ಕೊರ್ಪ 5000 5 ಸಾರ ಅಕ್ಕ ಏತು ಬಾ ಉಂಡು ಅಕ್ಕ 40 ಸಾರದ ಉಂಗಿಲ 40 ಸಾರದ ಉಂಗಿಲ ಎಂಕೇತು ಕೊರ್ಪ 10000 10 ಸಾರ ಅಕ್ಕ 20,000 ಇರುವ ಇರುವ ಎಂಕ ಇರುವ ನಿಕ್ಕು ಹಾ, ಹಾ. ಪಾತೆರಲ್ಲಿ ಹಾ, ಹಾ. ಅಕ್ಕ ಅವು ಬಂಗಾರ ಮೂಲೆ ಬೋರ್ದು ನಿಂಚೇರಿ ಗೊತ್ತು ಅವೇನ್ ಡೈಲಿ ಜಾಗಿಂಗ್ ಬರ್ಪೇತಿ ಹಾ. ಅಂಚ ಇನ್ನಿಲ್ಲ ಜಾಗಿಂಗ್ ಬಂದಾಗ ತೆಗೆದೋತೀನಿ ಓ ಇರು ಡೈಲಿ ಜಾಗಿಂಗ್ ಬರ್ಬಾರ ಅದಕ್ಕ ಇರು ತಾನೆ ಜಾಗಿಂಗ್ ಎತ್ತು ವರ್ಷ ಮಾಡ್ಕೊಂಡಿರು ಯಾನೊಂಜಿ 3 ವರ್ಷ 3 ವರ್ಷ ಆಡತ್ತ ಹಾ. ತಾನಕ್ಕೆ ಜಾಗಿಂಗ್ ತಾನೆ ಮಾಡ್ಕೊಂಡಾನೆ ಯಾನ್ ಸಪುರಾಯರೇ ಸಪುರಾಯರ ಈ 3 ವರ್ಷೋಡು ಒಂಚೂರ ಸಪುರಾಯರಕ್ಕ ಇಜ್ಜಿ ಅತ್ತ ಜಾಗಿಂಗ್ ಮಾತ್ರ ಸಪುರ ಅಬ್ಜಾರಕ್ಕ ಓಕ ಈರೊಂಜಿ ಬೇಳ ಅನ್ಪ್ಲೆ ಎಲ್ಲಿ ಹಿಡಿದು ಮುಕ್ಕೊಂಡತ್ತ ನೀರಿಟ್ಟು ನೀಂದ್ಲಿ ಸ್ವಿಮ್ಮಿಂಗ್ ನೀಂದಿ ಯಾರು ನಂಡ ಗ್ಯಾರಂಟಿ ಸಪುರ ಅಪ್ಪಾರ ಅದೇ ಹಾ ಏರ್ವಣ್ಣ ಬುಕ್ಕ ಏರ್ವಣ್ಣ ಮರ ವ್ಯಾಪಾರ ಬುರ ಬರ್ಪಿಜ ಮೀಂದ್ರ ಸಪ್ರಾಪುಣ ಹಾ. ಇಚ್ಚಕ್ಕ ಮೀಂದ್ರ ಊರ ಸಪ್ರಾಪುನಿ ಹಾ. ಅಕ್ಕವಲ ಮೀಂದದ ಸಪ್ರಾಪುನಂಡ ಆತ್ಮಲ್ಲ ತಿಮ್ಮಿಕಲ ಮೀಂದು ಪೂತಾಯ ಅವಡಾಡು ತೀರ್ನ ಬಲಿಪುಲಿ ಎಂಗ ಮದ್ಮಾತೀನಿ ಏರೇ ರೊಟ್ಟಿ ಬಲಿಪುಲಿ ಬಣ್ಣತ್ತು ಒಕ್ಕ. ಕಾಂಡಲಕ್ಕದ ಬಲಿಪುಲಿ ಜಾಗಿಂಗ್ ಮಲ್ಪ್ಲೆ ಬಲಿಪುಲಿ. ನಾಡ್ಲಿ ಬೋಲು ಬೋದು ಕುಮಾರ ಉಂಗಿಲ ಅವು ಏನು ಬುಕ್ಕ ನಾಟಕ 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 ದಾನೆ ನಾಡಚ್ಚಿ ನಾಡಚ್ಚಿ ತಾನೆ ಅವು ತಿಕ್ಕೊಂಡು ಎಂಚ? ಮೊದಲ ಸುರುತ ಸಲ ದಕ್ಕದ ಬೋತಿನತ್ತು ಹಾ. ನೆರ್ತಮ್ಮ ಮೂಜಿ ಸಲ ದಕ್ಕದ ಬೋತನು ಅವು ತಿಕ್ಕದಂಡು ಎಂಚ? ಹೌದಾದ ಗೊತ್ತನೆ ಯಾನು ಉಂಗೆ ದಕ್ಕದ ಪೋಯಿ ಸಾತಿಗೆ ಹಾ. ತರಕ ಮೇಕ ಚೌಲ್ ನೀಡು ಮೀದು ಕೊರಗಜ್ಜಗ ಪರಕೆ ಅನ್ಪಿನಿ ಸ್ವಾಮಿ ಕೊರಗಜ್ಜ ಎನ್ನ ಉಂಗಿಲ ದಕ್ಕದ ಬೋತನು ಏರಾಯನೇನ ಕೈಗೆ ಎನ್ನ ಉಂಗಿಲ ತಿಕ್ಕದನ ಆಯ್ ದರ್ಶನಡೇ ಕಂಜೆಂ ಕೆತ್ತಾವಡು ಎಂತದೇರು ದಲ ಆಪುಣ ನಿಕ್ಕು ಜೀವದಲ್ಲ ಇದ್ದಲ್ಲ ಸಂಕಟ ಆಪುಣ ಪಣವುನ್ಯ ದಲ ಆಪು ಜತ್ತ ಅಣ್ಣ ಹಾ. ನಾಡಚ್ಚಿ ಇಜ್ಜಿ ನಾಟಕ ನಾಡಚ್ಚಿ ನಾಟಕ ಈರು ಟೆನ್ಷನ್ ಜತನಚ್ಚಿ ನಾನ್ ಜತೊನ್ನಿ ಟೆನ್ಷನ್ ಮತ್ ಕರ್ನ ಹಾ ಬಾಯ್ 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 ಅಂದ್ರೆ ನಾಡಚ್ಚಿ ಇಜ್ಜ ಬ್ಯಾನ್ ನಾಡ್ದು ಹುಡುಕ್ಬೇಡಿ ಹಾ. ಆ ಪೊಂಜ ವಾತ್ ಕಾನ್ಫಿಡೆನ್ಸ್ ಅವು ತಿಕ್ಕುಣು ಇಕ್ಕ ದಲ ಆಪುಡ ಆಪುಜಿ ಮರ್ಯ ದಲ ಕುಂಬಾರ ಒಂದು ಸಂಗತಿ ಗೊತ್ತಿಲ್ಲ ಹೌದಾ? ಇಡಬೆಳಗ್ಗೆ ಹಾ. ನಮ್ಮ ಫ್ರೆಂಡ್ಶಿಪ್ ಎಷ್ಟು ಸಮಯದ ನಮ್ಮ ಒಂಜಿ 15 ವರ್ಷದ ಫ್ರೆಂಡ್ಶಿಪ್ 17 ವರ್ಷದ ಫ್ರೆಂಡ್ಶಿಪ್ ಹಾ. ಲೆಕ್ಕದ ನಮ್ಮ ಫ್ರೆಂಡ್ಶಿಪ್ ಕಟ್ಟಾತನ ಕಟ್ಟಾರ್ಲವಲ್ಲಿ ಹಣ ಕಟ್ಟಾರವೆಲ್ಲಿ ಓಕೆ ಅನ್ಪ. ಕೊರು ಕೈ ಹಾ. ಇರೋ ಸರ್ ಎಂಗೂರು ಬತ್ತನು ನರ್ದಾಲು ಎಂಕುಮುಳು ಕುಂಬಾರ ಬುಡ್ಸೊಂದು ಜೀವನ ಎಕ್ಕೊಡ್ತಿ ಅದಕ್ಕೆ ಅಲ್ಲ ಬಂಗಾರದವು ಮಾಡು ಬಂಗಾರನ ಮರಳಟ್ಟಿ ಬಂಗಾರ ಕೊಡ್ಸಿ ಇದು ಅಲ ಅವಳು ಬಂಗಾರ ನಿಂತ್ಕೊಂಡಿಯಾ ಮಾಡು ಬಿಟ್ಕಾಡು ಎಟ್ಟೆ ಅನ್ನೋದು 40 ಸಾವಿರ ಜಾಗೆ ಉಂಟು ಮಸ್ತ್ ಜಾಗೆ ಉಂಟು ಜಾಕೆ ನೋಡ್ತದ ಜಾಕೆ ಜಾಕೆ ತೆಪ್ಪಣಿ ನಮಸ್ತೆ ನಮಸ್ಕಾರ
ಭಯಂಕರ ಖುಷಿ. ಅಮ್ಮೇರು ತೀರ್ಗೋ ಇರೋದು ಮದಿಮೆ ಅಮ್ಮೇರೀಗ ಎಂಕ ಮದಿಮೆ ಓ ಇರೆಗ ಮದಿಮೆ ಅಂಚ ಖುಷಿ ಭಯಂಕರ ಖುಷಿ. ಆಡ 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 ಹಾ. ಪೊಣ್ಣೊಲ್ತಾ ಪೊಣ್ಣು ಹಂಚಿ ದೂರದ ಪುತ್ತೂರ್ದ ಪುತ್ತೂರ್ದ ಪೊಣ್ಣು ಪೊಣ್ಣು ದಾಲ ಜಾಬ್ ಇಡಲ್ಲ ದಾಲ ಬೆಲೆ ಇಡಲ್ಲ ಅಲ್ಲಿ ಸ್ಪೋರ್ಟ್ಸ್ ಉಡುಪುನಿ ಸ್ಪೋರ್ಟ್ಸ್ ಉಡು ಸ್ಪೋರ್ಟ್ಸ್ ಉಡು ಓ ಸ್ಪೋರ್ಟ್ಸ್ ಉಡು ಸರ್ ಬಲಿಪುನೆಟ್ ಭಯಂಕರ ಹುಷಾರು ಪೊಣ್ಣು ಬಲಿಪುನೆಟ್ ಬಾರಿ ಹುಷಾರ್ದ ಪೊಣ್ಣು ಭಯಂಕರ ಹುಷಾರು. ಆವಾಡ ಆವಾಡ ಮೊರನಿ ಬಲ್ತಿನಾಲು 4 ದಿನ ಕರೀದು ಬರ್ತೀನಿ. ಆ ನಮ್ಮನೆಲ್ಲ ಬಲಿಪುಣು ಆ ನಮೂನೆ ಬಲಿಪುನು ಅತ ಬಣ್ಣಗ ರಡ್ಡು ಕುಪ್ಪಿದ ಗ್ಲಾಸ್ ತಿಕ್ಕದಂಡು ಅತ ಅವ್ಳು ಆಡ್ತಿದ್ದ ಅದಕ್ಕೂ ಉಪ್ಪಿದ ಗ್ಲಾಸ್ ಪ್ರೈಸ್. ಓ ಪ್ರೈಸ್ ಹೇಗಿದ್ದೀನಿ ಬಲ್ತಿನ ಉಪ್ಪಿದ ಗ್ಲಾಸ್ ಇಂಚಿನ ಪುಣ್ಯ ಬಲಿಪುಣ ಹತ್ರ ಅಂಚಿನ ಬಲಿಪುನು ಒಂಜಿ ವಾರ ಪುರ ಕರೀದು ಬರ್ಪುನ ಅಲ್ಲ ಅತ ಅವಲಿ ಮಾರೆ ಮದಿಮೆಗೆ ಬರೋಡು ಹೊಣ್ಣುಪ್ಪಳ ತವಳ ಆನೆ ಬಲಿಪೇರಿಜ್ಜಿ ಆನಿ ರಜೆ ಐದು ಬುಕ್ಕ ಬಲಿ ಬರಲ್ಲ ಅವು ಇಜ್ಜಿ ಬೊಕ್ಕಲ ಬಲಿಪೇರಿಜ್ಜಿ ಬುಕ್ಕಲ ಬಲಿ ಬೇರೆಜ್ಜಿ ಯಾನುಲ್ಲೆತ್ತ ಆತ ಏಕೆ ದುಂಬು ಬೆಳ್ತದ ಆತ ದುಂಬು ಬಲಿಪೇರಿಜ್ಜಿ ನನ್ನ ಹತ್ರ ಆಕೆ ದುಂಬು ಬೆಳ್ತದ ಆತ ಅಂದ ಅಂದ ಆತಿ ಬರೋಡು ಮದಿಮೆಗೆ ಬರೋಡು ಮದುವೆ ಬರ್ಬೇಕ ಭಯಂಕರ ಜನ ಉಪ್ಪುಂಡು ಆತ ಕಂಡಾವಟೆ ಜನ ಜನ ಆವಡ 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 ಹುಷಾರ ಆವಡು ಮದುವೆ ಮಾತಾಡಲ್ಲ ಆವಡಪ್ಪ ರವಿ ಓ ರವಿ ನೋಡಿದ ಆಯ್ತಾ ಅಕ್ಕ ಬೆಜ್ಜಿದ ಎಂಜಿನ ಬೆಜ್ಜಿನಿ ಎಂಜಿನ ಬೆಜ್ಜಿನ ಎಂಜಿನ ಅವು ಮೈಕದ ವಾಷರ್ ಮೈಕದ ವಾಸರ್ ನಮ್ಮ ಓ ಅವು ಉಂಗಿಲ್ಲ ಎಂಕ್ಲೆಗೆ ಜಾಗಿಂಗ್ ಮಾಡ್ಕೊಂಡಾಗ ದುನ್ನಾಪುಣ ಮಂಡವಳು ದೀತೀನಿ ನಿಕ್ಲಡೆ ಅವಳು ದೀಯರ ಬಂತೇನೆ ದುನ್ನಾಪುಣ ಮಂಡ ದೀತೀನಿ ಮುನ್ನಾತ್ಮ ದುನ್ನಾರೆತ್ತಿನ ಕಡಪಿಗಲ್ಲ ಉಂಗಿಲ್ಲತ್ತ ಮಳೆ ಉಂಗಿಲ್ಲ ಬಂಗಾರ ಅಣ್ಣ ಎಂಕ ಪೂರ್ತಿ ದಿಕ್ಕ ನಿಕ್ಲಡೆ ಅವಳು ದೀಯರ ಬಂತೇನ ಪಾತ್ರ ಬಂಗಾರ ಬೂರ್ದು ತಿಕ್ಕೆರ ಬಲ್ಲಿ ಬೂರ್ದು ತಿಕ್ಕಿ ಬೊಕ್ಕ ಪಿರ ಗೊರ್ರ ಬಲ್ಲಿ ಮನಿ ಪೋಚಿ ಓ ಓ ನಾಡೊಂದಿಲ್ಲ ಅಣ್ಣ ನಾಡೊಚ್ಚಿ ಯಾರಿದು ಬಂದು ಹೋಯ್ನಂತ ಓ ಅಂದಲ್ಲ. ನಾಡೊಚ್ಚಿ ದೇ ಓ ಬಾವಲು ಕರಗಜ್ಜನ ಕಟ್ಟಿಜ್ಜಿ ಅನಂದು ಇತ್ತೆ ಬೋಜಾನವಳು ಕೈ ಮುಗಿದು ಬರ್ತೀನಿ ನಾದಂದು ಸ್ವಾಮಿ ಕೊರಗಜ್ಜ ನಾಲ್ನೇ ಸಲ ಏನ ಉಂಗಿಲ ಕೂಡ ದಕ್ಕದ ಬೋತನು ಏರೈನೇನ ಕೈಗೆ ದಿಗದನ ಆ ದರ್ಶನನೇ ಕಂಜೆ ಕೆತ್ತಾವಡು ನಮ್ಮೆ ಓ ಮದ್ಮೆ ದಾದಾಪುಣ ಬೇ ಲಾಲಾಪಿ ಬಡಾಪ್ ತಿಗಳ ಚೌಳಿ ಆಪುಣ ಎಲ್ಲಾಜಿ ಮದ್ಮೆ ಕ್ಯಾನ್ಸಲ್ ಆವ ಉಣ್ಯಾತ್ಮ ಓ ಲಾಲಾಪ್ ಅಣ್ಣ ಸುರೂತ ಸಲ ದಕ್ಕದ ಬೋಟಿನ ಕತೆಗೆ ಎಂದಾರಣ್ಣ ಆಯ್ತು ದರ್ಶನ ಸುರಾಯಿನತೆ ಓ ರಾಮ. ಏನ ಕೈಗೆ ದಿಗದ ನಾಯಕು ಹಾ. ಐ ದರ್ಶನನೇ ಬತ್ತದ ನಡೀರ್ಲಿಗೆ ಎನ್ನ ಕಂಡ ನೀನು ಲಕ್ಕಾದ ಕೈಟು ಕೊಡ್ದು ಬೋತಿ ತುಲೆ ಕಾರ್ಮಿಕ ತುಲೆ ಹಾ. ವಾನಮ್ನಿದ ಬೊಕ್ಕ ಐದು ರಟ್ನೆ ಸಲ ಅಣ್ಣ ಹಾ. ಐಗೆನ ಉಂಗಿಲ ಪಾತ್ರ ಎತ್ತನ ಹಾ. ಲಾರ್ದಡಿಗೆ ಬುರ್ದ ಎನ್ನ ಕೈ ಕಟ್ಟದು ಅಯ್ಯೋ ಅಲ್ಲ ಓ ದಾದಾಪುಣ ಬೇ ಲಾಲಾಪಿಜಿ ಇದೆಲ್ಲ ಮಿನಿ ಚೌಳಿ ಆಪುಣ ಅಣ್ಣ ಹಾ ಹಾ ಉಂಗಿಲ ಏರೆ ಜಿಗದಿನಿ ಏರೆಗೆ? ಪೊಲೀಸ್ದಾರಿಗೆ ಪೊಲೀಸ್ದಾರಿಗೆ? ಹಾ ಹಾ. ಪೊಲೀಸ್ದಾರಿಗೆ ಬಿಟ್ಟ ಹಾ. ಅರೆಗ್ಲ ದರ್ಶನ ಸುರಾಟ ಓ ರಾಮ. ಆರ್ಗಂತು ಲಂಚರಿ ಲಡೆತ್ತದು ದರ್ಶನ ನೋಡಿ ದರ್ಶನ ನಡಿ ತುಲ ಕಾರ್ಮಿಕ ತುಲೆ ಓ ದಾದಾಪುಡು ಲಾಲಾಪ್ ತಲ ಆಪುಡ ಬಣ್ಣ ಲಾಲಾಪ್ ಮದ್ಮೆ ಕ್ಯಾನ್ಸಲ್ ಆಪುಣ ಅಣ್ಣ ಹಾ. ಐಟು ಮೂಜಿನ ಸಲ ಅಣ್ಣ ಹಾ, ಹಾ. ಲೇರ್ನ ಕೈಗೆ ಅಣ್ಣ ಉಂಗಿಲ ದಿಗದ ನನಗೆ ಗ್ಯಾರಂಟಿ ಗೊತ್ತುಂಟು ಹಾ. ಯಾನಂಚ ಮದಿಮೆದ ಮಂಟೆ ಬಿಡುಂಡತಿ ಸಬಿಟಿಂಚ ಕುಲೋಂದೆ ಹಾ. ಇತ್ತೆ ಕೊರುವೆ ಕಾತಂದಲ ಕೊರಿಯನ ಕುರ್ಚಿ ಒಡಿದಿನ ಕೆಕ್ಕಿಲ್ಗೆ ಕರಿಯಣಿ ಕಟ್ಟೋಡು ಆತ ಬರ್ತಕ ಹಾಟ್ ಪಿಂಕದ ಸೈತ್ಯ ಓ போய் ರಾಮ. ಎಂದ ಓ ಮದ್ಮೆ ದಾದಾಪುಣ ಬೇ ಲಾಲಾಪ್ ತಲ ಆಪುಣ ಬಣ್ಣ ಉಣ್ಯಾತ್ಮ ಇಲ್ಲಡೆ ಬಣ್ಣ ಇಜ್ಜಿ ಬೆಗರ್ ನೀರು ಬೇಡ ತಲ ಆಪುಣ ಅಜ್ಜನ ಕಾರ್ದಿಗೆ ಒಂಡ ಪಕ್ಕಡನ ಅಂದಪ್ಪ. ಓ ದೇವ. ಶ್ಯೆ. ಸುಗ ಇನಿಕಲ್ ನಾಡು ಯಾನ ನಾಡು ಆಂಟು ನೀವು ಆಂಟು ಅಕ್ಕ ಅಲ್ಲೇ ಅವಳು ಉಂಗಿಲ್ಲ ಅದೇ ಉಂಗಿಲ ಏ ಮುಂದೆ ಎನ್ನ ಉಂಗಿಲತ್ತು ಎನ್ನ ಉಂಗಿಲಡ ಕಲ್ಲಿತ್ತುಂಡು ಓ ರಾಮ ಮೂಲ ಒಳಬಿಕ್ಕು ನಾನು ಕಲ್ಲು ಏ ಅತ್ತಪ್ಪ ಹಾ? ಅದು ಉಂಗಿಲ ಹೂವಾಂಡದಾನೆ ಅದು- ಕೊರಗಜ್ಜ ಕೊರ್ನ